अरे मानू बाबाले ಗೊಬ್ಬುನಿ ಪೂರ ಮಸ್ತ್ ಕಮ್ಮಿ Three, 4, 5, 6, 7, 8, 9, 10. One, two, 3, 4, 5, 6, 7, 8, 9, 10. 2, 3, 4, 5, 6, 7, 8, 9, 10. अरे मानू बाबाले फर्स्ट लाइट इना दूर मत सेकंड आता चंदू ಎಂಟು ಬೇಜಾರಂడి ದಯಪಂಡ ಪೂರ ಗೇಮ್ ರೇಪಲ ಫಸ್ಟೇ ಬರ್ಪುಡು ಅವು ನಂಜಿ ಚೂರು ನಂಜಿಡು ಅನ್ಪಡಲ್ಲ అయితే ಬೇಜಾರ ಅಪ್ಪನಿಗೆ ಮಸ್ತ್ ದೈ ಬೇಜಾರು ನಾಲೆಜ್ಜಪ್ಪ ಯಾನ್ ಗೊಬ್ಬುಜಿ ಗೊಬ್ಬುನಿ ಪೂರ ಮಸ್ತ್ ಕಮ್ಮಿ ಅಂಚ ಅದು ಸೋತನಿಗೂ ಚೂರು ಬೇಜಾರ್ನೆ ಆ ಸೋಪ್ ಅನ್ ಗೊತ್ತುಂಡು ಬೇಜಾರು ಆ ತಲೆಗೆ ಒಂಚೂರು ನಂಜಾನ ಅದು ಪೂರೇಟ ಫಸ್ಟ್ ಬರ್ಪಣೆ ನೀ ಸೆಕೆಂಡ್ ವಯಸ್ಸೈನೆ ಆತಿ ಔ ಬಾಯ್ ಗೇಮ್ ಸೋತನೆ ಕುಮಾಲೆ